ಮಾತ್ರೆಗಳ ನಮಸ್ತೆ. ಓಂ ಸಾಯಿ ಕ್ರಿಯೇಷನ್ಸ್ ಪ್ರಸ್ತುತ ಮಲ್ಪಿನಂಚಿನ ಭಕ್ತಿ ಸಂಜೀವಿನಿ ವಾಹಿನಿಗೆ ಸ್ವಾಗತ. ಯಾನಿಕ್ಲ ನಿರೂಪಕಿ ನಮಿತಾ ಅಂತರ್ಯ ಶೆಟ್ಟಿ. ಪಡುವನ ಕಡಲಿನ ತೆಂಗಿನ ಮಡಲಿನ ಮರೆಯಲ್ಲಿ ಮೆರೆಯುವುದು ತುಳುನಾಡು. ಸೃಷ್ಟಿಯ ದೇವಿಯ ಮೀಸಲು ಸೊಬಗಿನ ಹಚ್ಚನೆ ಹಸಿರಿನ ಬಿಡುಗು. ಕವಿ ಪಂಡಿಲೆಕ್ಕ ಸಿರಿ ಸೇವೆದ ಪೊರ್ಲು ಪುಲಿಕೆದ ಭೂಮಿಯಪ್ಪೆ ಮಟ್ಟೆಲು ಈ ನಮ್ಮ ತುಳುವನಾಡು. ಪಡ್ಡಾಯಿ ಕಡಲಕೆರೆ ಮೂಡಾಯಿ ಘಟ್ಟ ಬಡಕಾಯಿ ಗೋಕರ್ಣ ಸೆಂಕಾಯಿ ನೀಲೇಶ್ವರ ಗಡಿಮುಟ್ಟ ವಿಸಾರವಾದ ಪದರ್ದಿನ ತಾರೆ ಬಾರೆ ಕೈ ಕಂಗ್ ಪಚ್ಚೆ ಪಜಿರ್ದ ಅಂಗನ ಈ ನಮ್ಮ ತುಳುವನಾಡು. ಇಂಚಿತ್ತಿನ ಈ ನಮ್ಮ ತುಳುವನಾಡು ಧರ್ಮ ಕೈ ಒಡ್ಡದು ಅಧರ್ಮ ತರೆದೆರ್ತು ಮೆರೆಪಿ ಪೊರ್ತುಡು. ಸತ್ಯನು ಒರಿ ಪಾರೆ ಬೋಡಾದು ಲೋಕದ ದುಡಿ ಬಲ್ಲನು ಪತ್ತದು ಕಣ್ಣು ತೋಜಂದಿನ ಮಾಯೆ ಕಾರ್ಣಿಕ ಮೆರೆ ನಮ್ಮ ಮಲ್ಲ ಸತ್ಯ ಅಪ್ಪೆ ಮಂತ್ರ ದೇವತೆ. ಇಂಚಿತ್ತಿನ ಈ ನಮ್ಮ ಅಪ್ಪೆ ಮಂತ್ರ ದೇವತೆನ ಗಗ್ಗರ ಸೇವೆ ಬಾರಿ ಪೊರ್ಲುಡೆ ಕಾವುಡಿಪ್ಪಿನಂಚಿನ ಪಂಜಿ ಮುಗೇಡು ನಡತನು. ಎಂಚ ಆಂಡ್ ಆ ಗಗ್ಗರ ಸೇವೆ ದೇವರೆಲ್ಲ ದುಮ್ಮತ್ತ ದಿವನ್ನಾಡ ನನ ಇಡೀ ರಾಜ್ಯನು ರಾಜ್ಯಭಾರ ಮಾಲ್ಪುನಂಚಿತ್ತಿನ ಒಡೆಯಮಾಲಿಂಗೇಶ್ವರ ಮಾರುದ್ರೇಶ್ವರ ದೇವರೆನ ಚಿತ್ತನನ್ನ ಮಲ್ತೊಂದು ದಾದನ ಇನಿತಾತ ದಿನಮಾನುಡು ಚಾವಾಡಿಡು ನನ ಅಪ್ಪೆ ಮಂತ್ರ ಜಾವದೆನ ಪೊರ್ಲು ತೂವಡು ಬಂದು ದೀನಂಚಿತ್ತಿನ ದಿನಮಾನ ಇನಿತಾತ ದಿನಮಾನುಡು ನನ ಕೂಟಂಚಿತ್ತಿನ ಕುರಿ ಹಿರಿಯಾಗುಲ್ ಮಲ್ತಂಬೈದಿನ ಕಟ್ಲೆ ಸುರುವತ್ತವಾದು ಕುರಿ ಕೂಟನ ಬೇಲೆ ಮಂತದು ಬಕ್ಕದ ಬೇಲೆನು ದುಂಬತ್ತ ನರಪಾಂ ಪೋಲೆ ಪಂಪಿನ ನಿರ್ಧಾರ ಅಪಗಾನಗವೇ ಪ್ರಕಾರ ಹಿರಿಯಾಗುಲು ಬಣ್ಣ ಪಾತ್ಯರನು ಮದಪರಬಲ್ಲಿ ಬಂದು ಹಿರಿಯಾಗಲ ಪಾತ್ಯರ ಪ್ರಕಾರ ದುಮ್ಮತ್ತ ಕಾರ್ಯವನ್ನು ಮಲ್ತಂಬೋಪಿನ ಕ್ರಮಪ್ಪೆ ಎಂಗುಲು ಮಾಲ್ಪುನ ಕ್ರಮೊಟ್ಟು ಸಾವಿರಾರು ತಪ್ಪು ಬರ್ರಪ್ಪು ಹೆಚ್ಚು ಕಮ್ಮಿ ಕುಂದುವರತಾವರಪ್ಪು ಸರ್ವಲ್ಲ ತಾನು ಬತ್ತೊಲ್ಲ ಅಂಚನೆ ನನ ಬದಿಮಾನಿಡಾವಡು ಕಡಿಮಾನಿಡಾವಡು ಅಪಗಾನಗ ಮದಿಪುಡಾವಡು ನನ ಮಲ್ಪುನ ತಾಕಿರಿಡಾವಡು ಚವಾಡಿದಾಗ್ಲಡಾವಡು ಸಾವಿರಾರು ತಪ್ಪು ಏನನೇ ತಪ್ಪಿತನಲ್ಲ ಬುಡುಪತ್ತದು ಕೂಟೊಂಜಿತ್ತಿನ ಕುರಿಟ್ಟು ಸರ್ವಲ್ಲ ಸರಿ ಮಲ್ಪಾದು ಕೊಡ್ದು ಅಂಚನೆ ಕುಲದೇವೇರು ನನ ಬದುಕು ಬಂಗಾರ ಕುಲಕು ಸಿಂಗಾರಾಯನ ಕುಲದೇವೇರೇನು ದುಂಬತ್ತ ದಿವೊಂದು ಪರಿವಾರ ಶಕ್ತಿಲೇನು ತುಂಬು ದಿವೊಂದು ಸೀಮೆನಾಡದ ಅಧಿಕಾರದ ಶಕ್ತಿಯಪ್ಪ ಚಾಮುಂಡೇಶ್ವರಿ ಗುಲಿಗರಾವನ ಧರ್ಮನು ಬತ್ತೊಂದು ನನ ಮಲ್ಪುನ ತುಂಬದ ಕಾರ್ಯನು ಉವೇತರತ ವಿಘ್ನ ಬರಂದಿಲಕ್ಕ ಸರ್ವಲ್ಲ ಅಪ್ಪೆ ಗಾತ್ರಕ್ಷಣೆ ಮಲ್ತ ಮತ್ತಲಿಗೆ ಮಲ್ಪಾದು ಕೊರ್ಲಪ್ಪ ಔಷಧಿಯನ್ನು ಕೊರಪಿನಂಚಿತ್ತಿನ ಸಂದರ್ಭ ಕುಟುಂಬ ಸಂಸಾರ ಪೊದ್ದೆ ಎಷ್ಟೇ ನೆಂಟರು ಬಂಧು ಬಾಂಧವ್ಯರನ್ನು ಸರ್ವರೆಲ್ಲ ದುಂಬುದಿ ಒಂದು ಎಲ್ಲಿ ಮಲ್ಲೆ ಆನುಪುನು ರಾಶಿದ ಕುಟುಂಬವನ್ನು ದುಂಬುದಿ ಒಂದು ಕೊರಪಿನ ಮುತ್ತಕನ ಔಷಧಿಯನ್ನು ಸಾವಿರಾರು ತಪ್ಪು ಬರೋ ಹೆಂಚಿನ ತಪ್ಪಿತನ್ನು ಕೊಡಬತ್ತದು ನಾನು ನಿತ್ಯ ಗಾಪಿನ ದುಂಬದ ಮೇಲೆ ಪೋರ್ನೋಡು ಮೂರ್ತೋಡು ಮಲ್ಪಾವದು ಕೊರಿಯಲ್ಲಿಗೆ ಅಪ್ಪೆಂದು ಬಂದು ಕೋಡಿ ರಾಜ ಸರ್ವೆಲ್ಲ ದೈವ ರಾಜ ಕೋರ್ದಮ್ಮನ ಸಾಲಿದ್ರು ಚಾಕಿ ಮಲ್ಪನ್ ಚಿತ್ತಿನ ದೇವಸ್ಥಾನದ ಬಾಪು ಸ್ವಾಮಿನ ಮಂಜು ಹೊರತರು ಪರಿವಾರದ ಮಾತೆಲ್ಲ ಬಂದಿನ ಚಿತ್ರ ಬತ್ತೇಳ ದೈವ ಮಾತ್ರ ಕಮಿಟಿ ಸ್ವಲ್ಪ ಬತ್ತೇಳಲ್ಲ ದೈವ ಅಪ್ಪ ಮಂತ್ರ ದೇವತರ ಚಾಕಿರ್ದಣ್ಣ ಕಪ್ಪಳ ಅಪ್ಪನಿಗೆ ಚಾಕಿರ್ದಣ್ಣ ಬತ್ತೆ ಸ್ವಾಮಿ ಅಪ್ಪ ಮಂತ್ರ ದೇವತೆ ಬಾಲ ಬಂದು ಕೊಡ್ತೀರಿ ಒಕ್ಕಡೆ ಬಂದು ಬೈದೆ ಎಲ್ಲ ಕಪ್ಪೆ
ಶ್ರೀಮನ್ನಾರಾಯಣ ದೇವರ ಪ್ರಮಾಣ ಕಾಳಿ ಬಿರಿಬಾರ್ದು ಈ ಜಾಗ ಮುಖಬಾರ್ದು ಸಾಲ್ ಮಕ್ಕಳು ಬರ್ತದೆ ಅಂತದೆ ಯಾರು ಮಾಡ್ಬಾರ್ದು ಬಾಲ್ ಬಂಡಾರ ಅಪ್ಪಣೆ ಕೊರಿಯರೆ ಅಪ್ಪ ಮಾಡ್ತದೆ ಚಾಕಿರ್ತದೆ ಎಣ್ಣೆಗೆ ಅಪ್ಪಣ ಅಪ್ಪಣೆ ಚಾಕಿದ ಎಣ್ಣೆಗೆ ಪೂಜೆ ಮೂಲ್ಯ ದೇವರ ಕೋರ್ದಪ್ಪನ ಪೂಜೆ ಮೂಲ್ಯ ಅಂಚನೆ ಈಚೆ ಹಾಕಿದ ಕರ್ತವಾಗ ಹೆಣ್ಣಲ್ಲ ಮಧ್ಯ ಮಧ್ಯ ಹಾಂ ಪೂಜೆ ಭಟ್ರಣ್ಣವ ದೇವರ ಒಂದು ಕೊಡ್ತರು ಪೂಜೆ ಮೂಲ್ಯ ಚಾಕಿದ ಒಂದು ಕೊಡ್ತರು ಸಂಸಾರ ಮಧ್ಯಸ್ಥರಲ್ಲಿ ಹೆಣ್ಣು ಗಂಡ ಕೊಟ್ಟರು ರಾಮಡು ಗ್ರಾಮ ದೇವರಪ್ಪ ವಿಷ್ಣು ದೇವರನ ಧರ್ಮನು ತುಂಬದಿ ಒಂದು ಅನಾ ಜಾಗ ಜಾಗ ಸ್ಥಳ ಸ್ಥಳ ಸಾನ್ನಿಧ್ಯಡು ಪುನಃ ಸರ್ವದೈವ ದೇವರನ್ನು ತುಂಬತ್ತದಿ ಒಂದು ಅಂಚನೆ ನನ ಇಡೀ ರಾಜ್ಯನು ರಾಜ್ಯವಾರ ಮಲ್ಪುಣಂಚಿತ್ತಿನ ಒಡೆಯ ಮಾಲಿಂಗೇಶ್ವರ ಮಾರುದ್ರೇಶ್ವರ ದೇವರನ ಚಿತ್ತನನ್ನು ಮಲ್ತೊಂದು ಅನಾಂಚನೆ ಒಪ್ಪನಾರು ದುರ್ಗಾ ಪರಮೇಶ್ವರಿ ಗಟ್ಟೆಲ್ಲ ದುರ್ಗಾ ಪರಮೇಶ್ವರನ ತುಂಬದಿ ಒಂದು ಅನಾಂಚನೆ ಪೊಲೈಡಪ್ಪ ರಾಜರಾಜೇಶ್ವರನ ಚಿತ್ತನನ್ನು ಮಲ್ತೊಂದು ಪಡಕ್ಕಾಯಿ ಬಾರ್ಕೂರ ಗಡಿ ಜನಕಾಯ ನೀಲೇಶ್ವರ ಗಡಿಟ ಮಾರಣಗಟ್ಟೆಲಪ್ಪ ಮಾದೇವಿಗೆ ತರಣಲಗ್ಗ ಒಂದು ಚೆನೇನ ಸೀಮೆ ನಾಟ್ಯ ಅಧಿಕಾರದ ಅಪ್ಪಪ್ಪ ಚಾಮುಂಡೇಶ್ವರಿ ಮಲಿಗರಾವಣಗಲೇನು ತುಂಬುದಿ ಒಂದು ಅನಾಂಚನೆಯ ಕುಲಕ್ಕ ಸಿಂಗಾರ ಬದುಕು ಬಂಗರಾಯಣ ಕುಲದೇವರನ ಧರ್ಮನು ತುಂಬುದಿ ಒಂದು ಅನಾಯಿನಿ ತಾತ ದಿನ ಮಾನೋಡು ನನ್ನಪ್ಪ ಮಂತ್ರ ಜಾವದ ಸರದಗ್ಗಾದ ಬೆರಿಪಕ್ಕದ ಪ್ರಾರ್ಥನಪ್ಪ ಕೇರಳ ರಾಜ್ಯ ಕುಂಟಾಲ ಜಂದಿ ಕುಂಟಾಲ ಮಂತ್ರಿ ವಂಪಿ ನೀರ್ವೇರ್ ಬಿಲ್ವಂತ್ರವಾದಿನ ಕುಲು ಭಗಾನ ಗಣನ ವರ್ಮ ಜನನಾಥ ಸನ್ಯಾಸನ ಜಪಗರಿಪಿನಂಚಿತ್ತಿನ ಪೊರ್ತು ಅಗ್ಲೆಗಾಂಡ ದಿಕ್ಕಂದಿನ ಶಕ್ತಿ ನನಾ ಇರುವೆರ ಮಂತ್ರವಾದಿನ ಕುಲು ಜಪಗರಿತದು ನನಾ ಇರೇನು ಲೆಪ್ಪುನಂಚಿತ್ತಿನ ಸಂದರ್ಭ ಅಕಲ ಭಕ್ತಿಗಾಂಡ ಒಲಿಯೊಂದು ಅಗಲವನೆ ದೇವರ ಗುಬ್ಬಿ ದೇವರ ಎಳತ್ತಬ ಕೊಡುಪು ಪೂಜೆ ಗಿಂಡದ ನೀರಿಗೆ ಬೇಕೊಂದು ಬತ್ತಿನ ಮಾಮಲ್ಲ ಸತ್ಯ ಅಪಗಾನ ಗಾತುಲು ರಾಜ್ಯ
ರಾಜ್ಯಡು ಕರಿಯ ಕಾಂತು ಬೈದ ಅಂಚಿನ ಪದುಂಜ ಬೈದ ಭವನ ಶಕ್ತಿನ ಕಾಲ ಅಪಗಾನಗ ಉಳುವನಾಡಿದೆ ಅನಾ ಸುಂದರಾಡಿ ವರ್ಕೆರೆ ಕಲ್ವೇರ ಕಾಕ್ಕೆರೆ ಜಾತಿ ಅಭಿನಂದಿಸಿನ ಕೊಟ್ಟು ಅನಾ ಕಜುಬುಕಾಯಿ ಕಂಡದು ಅಭಿನಂದಿಸಿನ ಸಂದರ್ಭ ಕೇರಳ ರಾಜ್ಯಕ್ಕೂ ಬೋಡು ಅಂಜಿನ ದೀವನು ಕನ್ನಡ ಬಂದು ನಿರ್ಧಾರ ಮಲ್ಪುವೇರು ನಾ ಪದುಂಜ ಬೈದ ಕಾಂತು ಬೈದ ಅಂಚಿನ ಜೊತೆ ವಿಧಾನ ಅಂಚಿತ್ತಿನ ಹೊರ್ತು ಕೇರಳ ರಾಜ್ಯಕ್ಕೂ ಬೋವಂಡೇರು ಅನಾಲ್ಪಾಂಡ ಪೋಪಿನಂಚಿತ್ತಿನ ಸಂದರ್ಭ ಅಪಗಾನಕ ಕೇರಳದ ಕುಂಟಾಲ ಚಂದ್ರಿ ಕುಂಟಾಲ ಮಂದಿರಕ್ಕೆ ಏನುಂಡೇರು ತಾಯ್ಗಾಂಡ ಕಾಂತು ಬೈದ ಬತ್ತಂದಕ್ಕೆ ಏನುಂಡೇರು ಯಾನ ವೈದಿನ ತಾಯಿಗೆಂದು ಗೊತ್ತುಂಡಿಗೆ ದಾದ ಧಾನ್ಯ ಪಂಪಿನ ವಿಚಾರ ಇರಕು ಗೊತ್ತು ಚಂದಕ್ಕೆ ಏನುಂಡೇರು ಅತಾನ ಪೊರ್ತುಗ ನನ್ನ ನಿಕ್ಕುವ ದೈವ ಬೋಡೊಂದಕ್ಕೆ ಏನುಂಡೇರು ಪಗಾನಗ ಮರಳು ವತ್ತನ ವಾಭೂತ ಬೋಡು ಮೈ ಸಂದಾಯ ಬೋಡ ಮೂಜು ಮುಗತ್ತಾಯೆ ನನ್ನ ನಾಲ್ಗೈತಾಯೆ ಪಗಾನಗ ಮಲಭೂತ ಮೈ ಸಂದಾಯ ಬೋಡೊಂದಕ್ಕೆ ಏನುಂಡೇರು ಪಗಾನಗ ಕಪಟೋಗು ಕಲ್ಲಟಿ ಮಾಯಗು ಮಾಯಂತಿ ತೂಕು ತೂಕ ಜಾಲ ಕೊರತಿ ಬೋಡಕ್ಕೆ ಎಂಡೇರು ಅಂಚಿತ್ತಿನ ಸಾವಿರಾರು ದೈವಲೆಂಗಲ ತುಳುವನಾಡಲ್ಲ ಇರುಕೊರ್ ಪರನ್ನಾಡಲ ಯಾನು ಕೊನಪ್ಪೆನ್ನಾಡಲ ಎರಡುಗುಪ್ಪಿ ದೇವರೇ ಎಡತ್ತ ಬೋಡು ಪುನಃ ಮಂತ್ರ ಜಾವದಿನ ಕಾಂತ ಕೊಟ್ಟರಂದಕ್ಕೆ ಏನುಂಡೇರು ಕಾಂತಾವಿ ನಾಡಕ್ಕೆ ಅನ್ನಡ ದೇಶ ತಿರುಗೋಡು ಭಾಷೆ ಕಲ್ಪೋಡು ಮಲಯಾಳಿ ಮಂತ್ರಡಲ್ಲೇ ನಾಡು ವಶ ಮಲ್ಪೋಡು ಬಂದು ಅನ್ಪೇರು ಅತಾನ ಪೊರ್ತುಗು ಅಪ್ಪನ ಬಲೊಟ್ಟು ದೇಶ ತಿರುಗಿಯ ಭಾಷೆ ಕಲ್ತೆ ಮಲಯಾಳಿ ಮಂತ್ರೋಡು ವಶ ಮಲ್ತೊಂದು ಅಂಗಾರ ದಿನತ್ತಾನಿ ಕರೆದು ಬುಧವಾರ ದಿನತ್ತಾನಿ ಬರ್ಪಿನ ಸಂದರ್ಭ ಪಚ್ಚೀರ ಬಚ್ಚೆ ಮುಗುಡೆಲ್ಲ ತಾರಾಯಿ ಪಿಂಗಾರ ಪಾಲ ದೊಡ್ಡಗು ವಚ್ಚಿತು ಕೊರ್ಪೇರು ನನಾ ಸುಂದರಾಡಿ ಬರ್ಕೆಗೆ ಕಂತದ್ದು ನನಾರೆಗಾನ ಬೆಳದ ಮಂಚಾನಿರಾನ ದೀದ ನನ್ನ ಪೂಜೆ ಕರ್ತೊಂದು ಬರ್ಪಿನ ಸಂದರ್ಭ ಇಂಡದ ನೀರಿನ ದೀದ ನನ್ನ ಪೂಜೆ ಕರ್ತೊಂದು ಬರ್ಪಿನ ಚಿತ್ತಿನ ಪೊರ್ತು ನನಾ ಸುಂದರಾಡಿ ಬರ್ಕೆಡ ಕಲ್ವೇರ ನಾಟ ಸನ್ನೆ ಒಂದು ಬೋಪುಂಡು ಪಗಾನಗರ ಸೆರೆಗೆ ದೂರು ಬೋಪಿನ ಸಂದರ್ಭ ಪಗಾನಗ ಒಂದು ಆನದಾದಂದು ದೂಪಿನ ಚಿತ್ತಿನ ಪೊರ್ತಾಯ ನಾಡಲ್ಲಿ ಎಪ್ಪಡು ಬಂಡೇರು ಕಾಂದು ಬೈದಾನ ಅರಮನೆಗೆ ಎತ್ತೇರು ಕಟ್ಟಮಾರ ಅರಮನೆಗೆ ಬೋಪಿನ ಚಿತ್ತಿನ ಪೊರ್ತು ಹಿರಣ ಮನೆ ಮಂಚ ಆದೇತರು ಕಡೆ ಕಂಡು ಕೊಡಿ ಉಕ್ಕ ಬಿಡುದು ಬೋಪಿನ ಸಂದರ್ಭ ಅಪಗಾನಗ ಬೋಪಿನ ಚಿತ್ತಿನ ಪೊರ್ತುಡು ಅವಲಾಂಡರ ಸೆರ ಅಂಡಕ್ಕೆ ಏನುಂಡೇರು ಈ ಆಡ ಒಂಜಿ ಕಾಟು ಭೂತನು ನಮ್ಮದಾಗೆ ಒಂಜಾ ಭೂತನು ಬಿಡ್ಲ ಈ ಚಿನ್ನಾನ ದೇಶಾಂತರ ಪೋಲ ಬಂಡೇರು ಭೂತನಾಡ ಬಿಡೆ ದೇಶಾಂತರ ಪೋಪೆ ಬಂಡೆ ಅಪಗಾನಕ ದೇಶಾಂತರ ಬೋಡು ನಾಡ ಚತ್ತು ಬಿದ್ದಾಳ ಸೂರ್ಯಕಂತಡು ನಾಡ ಊರು ಬಿಡುದು ಪೋಲಂದು ಬಂಡೇರು ಬಗಾನಗ ಏಲ್ ಕಡಲ್ ದಂಚಿ ಬತ್ತೊಂದು ಪೆಣಮನೆ ಮಂಚ ಅವನು ತೀರ್ತಿದ್ದು ಅಪಗಾನಗ ಕಡೆ ಕನ್ನಡು ಕೊಡಿ ಉಕ್ಕ ಬಿಡ್ಪಿನ ಸಂದರ್ಭ ಎಲ್ಲರ ಪ್ರಾಯದ ಬಾಲ್ಯದ ರೂಪೋಡು ಬರ್ತೊಂಡಾರು ಅರೆಗಾಂಡ ಇರಣ್ಣ ರೂಪನು ತೂಪ ಒಂದು ಈ ಆಡ ಬಿರಬೋಲ ಬಂಪಿನ ಬಹುಭಾಷೆಯನ್ನು ಕೊರಂಡಾರು ಪಟ್ಟಮಾರ ಅರಮನೆಗೆ ದೃಷ್ಟಿ ಬಾಡೊಂಡಾರು ಪಟ್ಟದ ಆನೆಗೆ ಮರಳು ಬತ್ತಾ ಒಂದು ಅನಾಗಿಡಾಡೆತ್ತಿನ ಬೆತ್ತಲೆಯನ್ನು ನಾಳೆ ಬಿದೈ ಬರ್ದಾರೆ ದರೆದತಿ ಕೆಪ್ಪ ಒಂದು ಅನಾಲ್ಪರ್ದು ದಾದಪ್ಪ ಸೋಜಿಗೆ ಬಂದಾರ ಸೇರು ತೂಪಿನ ಸಂದರ್ಭ ಅಪ್ಪ ಮಂತ್ರ ಜಾವಜನ ಉಪದ್ರ ಅಂದು ತೋಜಿತು ಬಾರ್ಪುಂಡು ನೆಕಾಂಡ ದಾದ ಮಲ್ಪೊಡು ನಿಕ್ಕಿ ಅನ್ನಗ ಕಾಂತು ಬೈದಲ್ಲೆದ್ದು ದಾಯಗಾಂಡ ಭದ್ರಾಡ್ ಗುಡಿ ಕಂಡದ ಒಲಬಾಜು ಕೊಡು ಬಂದಿರು ಅಪಗಾನಗ ಬಲ್ಯಾಯಿ ಮಂತ್ರೋಡು ತುಯ್ನಂಚಿತ್ತಿನ ಪ್ರಕಾರ ಕಾಂತು ಬೈದನ ಚಾವಾಡಿಗೆ ಎತ್ತೆರವೆ ಭದ್ರಾಡ್ ಗುಡಿ ಕಣ್ಣನ್ನು ಕೊರಿಯರ ರಸೆಲ್ಲ ಕಣೆ ಬೆನ್ನಿ ಬೆನ್ನೊಂದು ಬತ್ತೆ ಆಯ್ನಾಂಕರಲ್ಲ ಬಗ್ಗ ಒಂದು ಬತ್ತರ ಅಂಕರ ಬರ್ಪಿನ ಪೊಟ್ಟುಡು ಅಪಗಾನ ಕಲ್ಪಾರ್ಜನ ನಾಯ ಮಧುಮಾಂಸದಿಂದ ಭೂಪೂಜೆ ಕರ್ತಿನಿ ಕಾಯೆಲ್ಲ ಮಾಯ ಮಲ್ಪ ಹೊಂಡರು ಅನಾಯಂಕಾಂಡ ಪಂಚಪನ್ಯಾರದ ಸೇವನ್ನ ನಿಕ್ಕೊಂಜಿನ ನಾ ಗೆಲ್ದ ಸೇವೆಂಡು ಕನ್ಪಾ ಹೊಂಡರು ಅಪಗಾನ ಕಲ್ಪಾರ್ಜನ ನನ್ನ ಹಲವಾರು ಕಡೆ ಕೆಲವಾರು ಜಾಗದ ನೆಲ ಊರೊಂದು ಬರ್ತದೆ ಚಾವಾಡಿದು ನನ್ನ ಕತ್ತೇರಿ ಮಂಚಾವು ಸುಂಕಲ್ದ ಉಜ್ಜಾಲು ನಾ ಕತ್ತೇರಿ ಮಂಚಾವಡು ಪೂಜೆ ಪುನಸ್ಕಾರ ಪಡೆಯತ್ತೊಂದು ಬಣ್ಣಗ ಆಕಾಶಡು ಬೋಪಿನ ಮಾಯ ಅಂತ್ಯಕಾಲದ ಶಕ್ತಿ ಅಪಗಾನ ಗಿರಗಾಂಡ ತೋಜನ ನಂಜಿ ಪಂಚಿ ಮುಗೇರ್ದ ಮಂಡ
ಪಾತ್ರಿ ಅನಾದಿ ಕಾಲದ ಕಟ್ಟು ಪೂರ್ವಕಾಲದ ಪದ್ಧತಿ ಒಂಜಿ ಬರ್ತರು ದೀನ ದಿನ ಲೆಪ್ರ ಪುರಾಪು ಜೋಡಿನ ಸಾಮಾನು ಕೈಕೊಂದಿದ್ದು ತಲೆ ಕಂಜಿ ಕಾಣಿಕೆಯನ್ನು ಪತ್ತೊಂದು ಏನೋ ಒಂಜಿ ಕೊಡ್ತು ದಿನಮಾನಿ ಮಲ್ತಾರೆ ಮಲ್ತಿನ ದಿನೊಟ್ಟು ತತ್ತಾರ ಬರಂದಿರಕ ಮಲ್ತಿನ ದಿನಕ್ಕೂ ಒಂಜಿ ಕೊಡ್ತು ತತ್ತಾರ ಬತ್ತ ಇರುವವರ ಮಂದಿರ ಒಂಜಿ ಕೊಡ್ತು ದಿನಮಾನಿಗೆ ಏನು ಭಾಗ ಕುಂದ್ರು ಕೊರತನ ತೂವಂದೆ ಎಣ್ಣ ಒಂಜಿ ಕೊಡ್ತರು ಕರ್ತವನ ಎನ್ನ ಸಂಸಾರದ ಭಕ್ತಿ ದಂಚುವುದು ಪ್ರಥಮುಡು ಯಾನು ರೊಡ್ಡು ಕಟದು ಕೊರ್ಪಿನಾನು ಕಾರಣಂದು ಯಾನು ಪತಿಮಾನ ಹತ್ರ ಕಠಿಣ ಕಟಿಮನೆ ಹತ್ರ ಪತಿನ ಮಾಡಿರೋ ಪಡಿಯರ ಉಲ್ಲನ ಹತ್ರ ವಿಚಾರನು ಏನು ರಡ್ಡು ನೆಟ್ಟು ಕಟದು ಕೊರ್ಪಿನ ವಿಚಾರ ಅಂದ ಕಾರಣ ಉಂಡು ಎನ್ನ ಪಾತ್ರಿ ಎನ್ನ ಒಂಜಿ ಕೊಡ್ತು ಬಣ್ಣಕ್ಕೆ ಅಪ್ಪ ಪ್ರಥಮುಡು ಪುರ್ಪನ ಒಂಜಿ ಕೊರ್ಲ ಬಣ್ಣಕ್ಕೆ ದೇವರಕ್ಕೆಂದು ಒಂಜೆ ಕೊರ್ತೆ ಎಲ್ಲ ಕರ್ತವನ ಎನ್ನ ಬಂಧುಲ್ಲ ಪ್ರೀತಿ ಭಕ್ತಿ ದಂಚುವುದು ಕರ್ತವರ ಇಂದು 10 ದಿನಕ್ಕೆ ಒಂಜಿ ಬರ್ತರು ಯಾನು ಸಂಪಂತಾರೆ ಕಾಲಡು ಒಂಜಿ ಬರ್ತರು ಕೊನ್ನೂರು ಕೊಡಚಾದ್ರಿ ತಿಂಚಿತ್ತಿನ ಮಾಯ ಅಂಬಿಕೆ ಮೂಕಾಂಬಿಕೆ ಕೊಡಚಾದ್ರಿ ದುರ್ಗೆ ಬಂಪಿಂಚಿತ್ತಿನ ನಾಮಾಂಕಿತನು ಆ ಮಾಯನು ಬುಡಿಯ ಮಣ್ಣನು ಬುಡಿಯ 7 ಬೆಟ್ಟನು ಕಲಿದು ಒಂಜಿ ಬರ್ತರು ಎಲ್ಲ ಚಿಕ್ಕಮಗಳೂರು ಬಾಬಾ ಬುಡನ್ಗಿರಿಟ್ಟು ಹೋದುಂತದ ಸಂಪುದ ಜಾಗರನ್ನು ಪಣ್ಣೊಂಡೆ ದೇವಿ ಆದ್ರೆ ಲಾಪಿನಾಲಿ ಯಾನು ಒಂಜಿ ಕೊಡ್ತು ತೂನದ ಎಂಕ್ ಭಂಗ ಬತ್ತನು 1000 ಸಂಪನ್ನ ಒಂಜಿ ಕೊಡ್ತರು ಸನ್ಯಾಸಿನಕ್ಲೆ ಇರ್ದು ಸನ್ಯಾಸಿನಕ್ಲೆ ಮಾಯ ಮಾಡ್ತಂಡೆ ಒಂಜಿ ಸನ್ಯಾಸಿನಿ ಕಿರ್ಕದ ಒಂಜಿ ಕೊಡ್ತು ಹಿಂಗೆ ಬರೋಕು ಬೋಡು ಬಂದು ಕಿದಕಲ್ ಹಿಡಿದು ಒಂಡೆ ಸನ್ಯಾಸಿ ಮಂತ್ರದ ತಂದು ಪನ್ಪ ಒಂಡೆ ಜಾದು ಬಿಡೊಂಡೆ ಹೋದು ದೂರದ ಒಂಜಿ ಬರ್ತರು ಕೇರಳ ರಾಜ್ಯನು ದೃಷ್ಟಿ ಒಂಡೆ ಕೇರಳ ರಾಜ್ಯ ಭಕ್ತರಿಗೆ ಒಂಜಿ ಕೊಡ್ತರು ಕುಂಟಾರು ತಂತ್ರಿ ನಿತ್ಯನ ಒಂಜಿ ಕೊಡ್ತರು ಗುಬ್ಬಿದೇವರ ಮಹಾವಿಷ್ಣು ದೇವರನ್ನ ಆರಾಧನ ಕಪ್ಪನ ಬರ್ತಿನ ಚಿತ್ರ ಕುಂಟಾರು ತಂತ್ರಿ ಮನವೆಚ್ಚ ಸಂಧ್ಯಾ ವಂದನೆ ಪೋತಿನ ಚಿತ್ರ ಕೊಡ್ತರು ಖಂಡದ ಒಂಜಿ ಕೊಡ್ತರು ಪೂಜನೆ ಕರ್ತದ ಬಂದಾಗ ಯಾರು ಒಂಜಿ ಕೊಡ್ತರು ಕಾಣಿಕೆಡು ಒಂಜಿ ಮುಕ್ಕಣ್ಣ ಮುಂಚೆ ಫಲೊಟ್ಟು ಒಂಜಿ ಕೊಡ್ತು ಬತ್ತೊಂಡೆ ಆ ಪೊತ್ತುಗೂ ಒಂಜಿ ಚಿಲ್ಲೊಂಡೆ ಚಿಲ್ಲಣೆ ಇರುವಾರ ಬತ್ತೊಂಡೆ ಇರುವಾರ ಚಿಲ್ಲಣೆ 3 ಒಂಜಿ ಬರ್ತುಂಡೆ ಅಲ್ಲ ಸೆರಂಗ ಕೊರೊಂಡೆ ನೆಟ್ಟು ದಾದಲ್ಲ ಕಟ ಉಪ್ಪಳ ಬಂಡೊಂಡೆರಿ ಕಲ್ಪವೃಕ್ಷರು ಒಂಜಿ ಬರ್ತು ಕೊನದು ದೇವರ ಮಹಾವಿಷ್ಣು ದೇವರನ್ನ ಬಲತರು ತೊಂಡೆರಿ ಅಲ್ಪ ಒಂಜಿ ಬರ್ತು ಗೋಚಾರ ನೋಟ ನಿಮೃತ್ರ ಬಂಡೊಂಡೆ ಆದಿಶಕ್ತಿ ಒಂಜಿ ಬರ್ತು ಮಹಾಕಾಳಿ ರೂಪಡ ನಿಚ್ಚಿನ ಯಾನು ಒಂಜಿ ಬರ್ತರು ದೀನ ಯಾನು ಪುದರ್ ಕೊರ್ಪೆ ಎಲ್ಲ ನಮ್ಮಂದು ಬಲ ಬಂಡರು ಯಾರು ಒಂಜಿ ಬರ್ತರು ಮಂತ್ರೊಡು ಗುಳಿ ತೂಪಿನ ಒಂದು ಬಲ ನಿನ್ನ ಮಂತ್ರೊಡೆ ಏನು ಪುದರ್ಕೆ ಮಂತ್ರ ದೇವತ ಮಲ್ಪ ಬಂದೆ ಆ ಪರ್ತರು ಮಂತ್ರ ದೇವತ ಒಂಜಿ ಪರ್ತರು ಪುದರ್ ಪಡ ಬಂಡೆ ಕುಂಟಾರು ಸಂತ್ರಿದು ಕುಂಟಾರು ಅಂದ್ರೆ ಮನದೇವರು ಗುಬ್ಬಿದೇವರು ಬಲವಾದಿಸ್ತಿನ ದೇವತೆ ಒಂಜಿ ಬರ್ತರು ಇರುವಾಗ ಗ್ರಾಮಡು ತುಳುನಾಡು ಬರ್ಕಡು ಒಂಜಿ ಬರ್ತರು ಕಲೆ ಕಾಂತು ಬೈದನ ಕನ್ನಡ ಕಡೆ ದುಃಖದ ತೊಂಡೆ ಕನ್ನ ಜಾಲ ಮುಂದಲ್ಲಿ ಬಿಟ್ಟೊಂಡೆ ಒಂಜಿ ಬರ್ತರು ಎನ್ನ ನಡಟ್ಟು 1000 ಬಲನು ಒಂಜಿ ಪಡ್ದು ತುಪ್ಪದ ಬಾರು ಖಂಡದ ಕೀಗಿನ ಒಂಜಿ ಪಡ್ತು ಕಡುಲ ಕಾಕರ ಪಾಲಾಪುನು ನೋಂಜಿ ಪಡ್ತು ಮಾನವ ಹೀನಾಪುನು ಪ್ರಾಣಗೂ ಒಂಜಿ ಪಡ್ತು ಕುತ್ತವರ್ಪುನು ಒಂದಿನ ಕಡೆ ದುಃಖ ಕನ್ನಡ ಕಡೆ ದುಃಖದ ತೊಂಡೆ ತೊಕ್ಕೊಟ್ಟದ ಮಣ್ಣು ಬೋದು ತೊಂಡೆ ಬತ್ತುಂಜ ಬೈದನು ಬಾವನು ಒಡನಾಟ ಕಟ್ಟೊಂಡೆ ಆ ಮಣ್ಣು ಒಂಜಿ ಪಡ್ತರು ಬತ್ತುಂಜ ಬೈದನು ಪತ್ತೊಂದು ಕುಂಟಾರು ತಂತ್ರಿ ನಡೆಕುವುದು ಹೋದು ತೊಂಡೆ ಕಡೆ ದುಃಖದ ಬೋತೊಂಡೆ ಏನೇ ಕುಂಟಾರು ತಂತ್ರಿ ದಾನೆ ಬತ್ತೊಂಡಕ್ಕೆ ಕಾಂತ ಬೈದಕ್ಕೆ ನೋಡಿರಿ ಎನ್ನ ಒಂಜಿ ಪಡ್ತರು 1000 ಮಣ್ಣಿದ ದೈವಲ ಬಂಡೆ ಎಂಟು 1000 ಮನೆ 1000 ದೇವರ ದೇವರು ಒಚ್ಚಿದು ಬರೋ ಬಂಡರು ಆವ ಒಂಜಿ ಪಡ್ತರು ಮಲೆಭೂತ ಮೈಸಂದ ಪಿಳಿಭೂತ ಪಿಲ್ಚಂಡಿ ನಾಲ್ಕೈದು ಮೂಜಿ ಮುಖದ ಆಜು ಕಟ್ಟದ ಯಾವಾಗ ಅದಕ್ಕೆ ಜಿಮಾಂಜಾರಿಂದ ಕುಕ್ಕಿದ ಪಿಲ್ಚಂಡಿ ಅವರಿಗೆ ಎನ್ನಗ ಆ ಚಿತ್ತಿನ ದೇವರಿಗೆ ನೋಡಿ ತಪ್ಪುಗೂ ಸಾರ ತಪ್ಪುಗೂ ಸಾರವುಲ್ಲ ಯಾನು ಕೊರಡು ಬಂದ್ರೆ ಸಂಕಲ್ಪ ಮತ್ತೊಂದು ಬೈದೆ ಇರು ಕೊರ್ಪಿನ ಒಂಜಿ ಪಡ್ತು ವಾಗ್ದಾನ ಇತ್ತಂದ ಎಂಕ್ ವ್ಯಾಕ್ಷಿಣಿ ಮಂತ್ರ ಮತ್ತೊಂದಿರಿ ಮಂತ್ರಗೂ ಮಿಗಿಲಾಯಿನ ಮಂತ್ರವು ಚಿಕ್ಕನ ಮಂತ್ರ ದೇವತಿನ ಕಪ್ಪದ ಮನೆದು ಸುಣ್ಣದ ಬಟ್ಟದ ಏನು ಚಿತ್ತಿರ ಯಕ್ಷಿಣಿ ಮಂತ್ರಗಳು ಕದೆ ತನಕ ಕದ ಮುಡಿಗಿರ ಚಿತ್ತಿನ ದೇವತೆ ನೀವು ಕೊರಡು ಬಂಡೆ ಕಿರ್ಚ ಚೇತರು ದಾಡಿ ಕಾಂತ ವೈದ್ಯ ಏನೆಲ್ಲ ಪುದಾರ್ಥ ಪಡ ಆ ಬಂಜಿ ಹಲ್ಲ ಒಂಜಿ ಪುದಾರ್ಥ ತಿಂದ ಪಾತ್ರೆ ಒಂಜಿ ಬರ್ತು 4-5 ಪಲ್ಲು ಬಿರತು ಪಡ ಕೈಯದ ಪಲ್ಲು ಚುಯಿನ ಕಣ್ಣದ ಪಲ್ಲು ಕಂಡೋಡು ಕಾಟ ಇಲ್ಲಡ ಮುರಿಯವ ಅಪ್ಪವಾಲೇನು ಕಮ್ಮಲೆರು ಕರಬಂಡ ಬತ್ತಲ್ಲ ಆ ದೈವ ಯಾರು ಕೊರ್ಪಿಜಿ ಕೊರಡು ಬಂಡೆ ಛಲ ಕಟ್ಟಿ ಹಠ ಬರ್ಮೆ ದೈವ ಸಂಕಲ್ಪ ತಿಂದ ಪನ್ಪಿ ಚಿತ್ರ ವಾಕಿಂಗ್ ಪರಿಪಾಲನೆ ಮಾಡ್ಕೊಳ ಕಾದು ವೈದ್ಯ ದೇಶ ತಿರ್ಕಲ ಭಾಷೆ ಕಲ್ಪಲ ದೇಶ ತಿರ್ಗಿ ಭಾಷೆ ಕಲ್ತಲೆ ಪೇರಡುಗುಳ್ಳು ಪೇರ ಭಜನೆ ನೀರ ಭಜನೆ ಕತ್ತೊಂಡೆ ಅಪದ ಇರುವಾರ ಅಂತಾನೆ ಜಾಲ ಮುಂದೆ ಸಾಲುಂತೆ ತಡ್ಡಡೆ ಒಂಜನ ಕರ್ತವ್ಯ ಒಂದೆ ಏನು ಒಂದು ಕಾಂತ ವೈದ್ಯ ಎಣ್ಣ ಅಪ್ಪೆ ದೇವಿಲ ಕಂತಿನ ಸತ್ಯನು ಹಿನಿಗೆ ಯಾರು ಒಂಜಿ ಪಡ್ತು ಒಕ್ಕಂಡ ಬಚ್ಚೇಡು ಮುಕ್ಕಂಡ ತಾರಾಡಿ ಹೆಪ್ರ ಪೂಟ್ಲ ತುಂಬೆಲ ಪೂಟ್ಲ ಒಂಜಿ ಪಾಲನ ಪಾಪಿನ ಕಾಜಿಡು ಪಾಲನ ಹಿಂಗಾರಡು ಎಣ್ಣಪ್ಪೆ ಮಂತ್ರ ನಿಕ್ಕೋಚಿದ ಕೊರ್ಪೆ ಹಣ್ಣೊಂಡೆ ಯಾನು ವಾಗ್ದಾನ ಮತ್ತೊಂಡೆ ಏನೇ ಕುಂಟಾರು ತಂತ್ರಿ ಕೇರಳ ನಿನ್ನ ಏಳಿಗೆ ಮಾಡೋದು ಯಾನು ದೇವತಾ ತುಂಚೆ ಇನ್ನಿಡ್ದು ಮಿತ್ತು ಕೇರಳ ಸಂಘ ಆಡತ್ತಿ ಯಾನು ಬರೇ ಬಂಡೊಂಡೆ ಅವೇ ಹಾಕಿರಿ ಇನ್ನು ಮುಟ್ಟಲ ಯಾನು ಎನ್ನ ತುಳುನಾಟೆ ಯಾನು ಪೀಠ ಪಡಲ ತನ್ನ ತಂದೆ ಕೇರಳ ರಾಜ್ಯದ ಬರ್ತದೆ ಅವ್ರದ್ದು ಬತ್ತೊಂಡೆ ಏನ ನಡೆಯುವ ಕಾದು ಒಂದೆ ಹೇಗೆ ಅಪ್ಪೇರೆ ಎಂಗ್ರೆ ಒಂಜಿ ಬರ್ತಾರೆ ಬಡ ಬಾಜಲಾಪನು ಪಂಚೆ ಚಿತ್ತಿರ ಒಂಜಿ ಬರ್ತಾರೆ ಏನಂದು ತುಂಡು ಪಡಲ್ಲ ಅಟೆದ ಬಂದು ಬರ್ತಾರೆ ಪಡಲ ಮಾಡಿರು ಏನು ನಮಸ್ತೆ
ರಟ್ಟು ಜೋಡು ರಾಕಿನ ಪತ್ತದ ಹಗಲ್ ತಮ್ಮ ಅಕಲೆ ಮಾಡ್ತೀನಿ ಹಗಲ್ ತಮ್ಮ ಹೆಂಗ್ ಮಾಡಿ ಅವೇ ಹಗಲ್ ಕಟ್ಲೇನಿ ಆವಡೆ ನೀವು ಮನೆ ಕೊಡ್ತರು ಲೆತ್ತ ಮತ್ತೆ ಸಾ ಇನ್ನು ಇಂಚ ಈ ಲೆತ್ತಿನ ಚಿತ್ರ ಕೊಡ್ತು ಯಾನ್ ಬತ್ತಿನ ಚಿತ್ರ ಗಳಿಗೆ ಒಂಜಿ ಕೊಡ್ತು ಕುಟುಂಬ ಕೊಂಜಿ ಸಾದಿ ಹೆಂಗ್ ಕೊಂಜಿ ಸಾದಿ ಆಕಾಶ ಒಂಜಿ ಕೊಡ್ತರು ಪಾರ ಭೂಮಿಗೆ ತಾರ್ವ ಹತ್ರ ಒಂಜಿ ಕೊಡ್ತು ಎಲ್ಲ ಈ ಮಣ್ಣು ಕುಂದು ಪಾಸ ಬರವಂದ ಎಲ್ಲ ಮದಿ ಪಾದಿಸನ ಗಂಡುಳಕ್ಕೆ ಏನದೆ ಕೇರಳ ರಾಜ್ಯ ಕುಂಟಾಳ ಜಂತ್ರಿ ಕುಂಟಾಳ ಮಂತ್ರಿ ಕಣ್ಪಿನ ಬಿಲ್ಲುವ ಮಂತ್ರವಾದಿ ನಗಲೆ ಗೊಲಿನ ಮಾಮಲ್ಲ ಶಕ್ತಿ ಅವಗಾನ ಗಂತ್ಯಕಾಲದ ಶಕ್ತಿ ಬಂಡಲ ತಪ್ಪ ಒಂದಪ್ಪೆ ಪಾರ್ವತಿ ರೂಪನು ಧಾರಣೆ ಮಲ್ತೊಂದು ವೈದಿನ ಶಕ್ತಿ ಬಂಡಲ ತಪ್ಪ ಒಂದು ಕೇರಳ ರಾಜ್ಯ ಕುರ್ದು ತುಳುವನಾಡು ಸುಂತಲಾಡಿ ಬರ್ಗೆಗೆ ಬತ್ತೊಂದು ಹಲವಾರು ಕಟಿಟ್ಟು ಕೆಲವಾರು ಗುಂಚನು ನಿರ್ಮಿತ ಮಲ್ಪ ಒಂದು ಕತ್ತೇರಿ ಮಂಚವು ತುಂಕಲ್ದ ಮಂಚಾವು ಅಂಜನೇ ಕಾಯಿ ಮಂಚ ಒಂದು ಪಂಪ ಒಂದು ನಿನ್ನ ಪ್ರತಿರೂಪನು ದೀಪ ಒಂದು ಪೂಜೆ ಕರ್ತಂಬ ದಿನ ಮಾಮಲ್ಲ ಸತ್ಯ ಇನಿತಾತ ದಿನಮಾನೋಡು ಸಂಸಾರ ಸರ್ವೆಲ್ಲ ಸೇರ್ದು ಇರಗೊಂಜಿ ನೇಮದಿಚ್ಚಿಡಲು ಎಪ್ಪಡು ಪಂಪಿನ ನಿರ್ಧಾರ ಮಲ್ತೆರು ಬಾಳ್ಬಂಡಾರ ಜಪ್ಪುನಂಚಿತ್ತಿನ ಸಮಯ ಸಂದರ್ಭ ಅತಿಮಾನಿಲೆತ್ತಿನಂಚಿತ್ತಿನ ಪೊರ್ತುಡು ವಿಷಾಮೃತ ದಗಾದೋಷ ದಿನ್ನ ಬಣ್ಣ ಎತ್ತು ಜಪ್ಪಲಿಕ್ಕೆ ಏನೊಂದುಲ್ಲಾರಪ್ಪ ಈ ಪೊರ್ತುಡು ವಿಷ ಬರ್ಪುನಂದ ನಿಗ್ಲೆ ಮದಿಪರ ಸಾಧ್ಯ ನನ್ನ ಕಾಲು ಗಲಿಗಡಿ ಮಣ್ಣಿಗೆ ವಿಷ ಚರಿಚರಿದು ಬರ್ಪುನಂದ ಕಾಶಿರಾಮೇಶ್ವರ ಗಡಿಪತ್ತಾದ ಅಮೃತದ ಕುಟುಂಬಗಳ ಸಮಸ್ಯೆಗಳ ಹತ್ತಿರ ಪಡೆದುಕೊರಲಾದ ನಿಂದ ಮತ್ತೆ ಸಹ ಎಟ್ಟೆ ಮದಿಪೆ ಮಾಣಿಕ್ಯ ಒಂದು ಪರ್ತರು ಅಪ್ಪ ಮಂತ್ರ ದೇವತೆ ಆದಿಶಕ್ತಿ ದೇವೆಲ್ಲ ಸತ್ಯ ಹೆಂಗ್ಲ ವಿಷಾಮೃತಗೇನು ಭಾನಿಯರು ಇನ್ನ ಹೆಂಗ್ಲ ಕಿರಿಯ ಬಾರಿ ಬಂತಜೇರು ಹಿರಿಯಾಕಲ ಪರ್ತು ಮದಿತಜೇರು ಈ ಮಣ್ಣಿಡ್ದಲ್ಲ ವಿಷಬಾಧ ಬರ್ತದಿಂದ ಒಂದು ಪರ್ತರು ಮಾಗಂಡ ಮಹಾಲಿಂಗೇಶ್ವರ ದೇವರ ಕೊರ್ನಿಬೈಲ್ ಮಹಾವಿಷ್ಣು ದೇವರ ಒಂಜಿ ಪಡ್ತದ ಚಿತ್ವಲ್ಲೆ ಧರ್ಮಣ ಒಂಜಿ ಪಡ್ತ ಮೇರೆ ಬಿ ಚಿತ್ತಿನ ಅಪ್ಪ ಉಳಾದಿ ಕೊಲ್ಲೂರು ಮುಖಾಮಿಗೆ ಸಿರಿಸಿರಪ್ಪ ಕಟಿಲ ಉಳಾದಿ ಸಾವಿರ ಸಿಂಹದ ಒಡತಿ ಅಪ್ಪ ಒಂಜಿ ಪಡ್ತ ರಾಜರಾಜೇಶ್ವರಿ ದೇವರನ್ನ ಅಪ್ಪನ ಪದಲ್ಲೆ ಈ ಜಾಗಡು ಕೊನೆಯವರ ಚಿತ್ರ ನಾಗದೇವರನ್ನ ಚಿತ್ರ ಸಲಿಪಲ್ಲೆ ಗೋಪಾಲಕೃಷ್ಣ ಕೃಷ್ಣ ದೇವರನ್ನ ಅಪ್ಪನ ಪದಲ್ಲೆ ನಿಗ್ಲೆ ಒಂದು ಜಿಮಾದಿ ಜಾರಂಗ ನಿರ್ಬಂಧಿ ಒಂದು ಮುದಿಲೆ ನಿಕ್ಲೆ ಒಂಜಿ ಪಡ್ತರು ಅಪ್ಪ ಎಂಗ್ಲ ಕುಲಕು ದೇವರಾದ ಉದಿಪನಾದ ಸರ್ವಲ ಎಂಗ್ಲೆ ಕುಲಗುರಾದಿಂದ ಒರಿಬಪ್ಪನ ಆಧಾರನ ಪದಲ್ಲೆ ಈ ಮನ್ನಡ ಒಂಜಿ ಪಡ್ತು ರಾಷ್ಟ್ರ ಕುಟುಂಬದ ದೈವಲ್ಲ ಮದಿಪಂದು ಮುದಿವಲ್ಲೆ ಆಪಿನ ಒಂಜಿ ಪಡ್ತರು ಎಡ್ಡೆಡು ಒಂಜಿ ಮಲ್ಪಾಲೆ ಎಡ್ಡೆದ ಕೆಲಸವನ್ನು ಪರ್ಮಡೆ ಮಲ್ಪಾಲೆ ಅಂಚಿತ್ತಿನ ಒಂಜಿ ಪಡ್ತು ವಿಷಭಾಜತ್ರ ಕಾಶಿರಾಮೇಶ್ವರ ಮಹಾವಿಷ್ಣು ದೇವರನ್ನ ಗರುಡಬಾಯಿಗೆ ಆವಾಹನ ಮಲ್ಪಲೆ ಅಮೃತಡಿ ಈ ಮನ್ನಡು ಇತ್ತೆಡ್ದು ಬಂಡಾರ ಪಿರ ಏರಿ ಬಂಡಾರ ಪಿರ ಜಾಯ್ಲೇಟ ಅಮೃತದ ಪಡಿನ ಲತ್ತ ಲತ್ತ ಪಾಡ್ಲೆ ಬಂದ್ಪಿರತ ಆವ ಒಂಜಿ ಪಡ್ತು ಹಾರ ಹೇರ ಭಾರನ ಭಟ್ಟಿ ಸ್ವಾಮಿನ ಕರ್ಪಾಲ ಮಲ್ಪೆ ಮಿತ್ತದ
ಮಲ್ಪುರುಂಡೆ ಹೇರಾಯನ್ ಚಿತ್ತಿನ ಹೆಣ್ಣ ಒಂಜಿ ಪೊರ್ತು ಏರಿ ಕೊಂತಲದ ಪ್ರಭುತ್ವ ಉಂಡೆ ಏರಿ ಕೊಂತಲಗೆ ಪುಂಡಿದ ಪುಟ್ಪಲ್ ಪಾಡ ಉಂಡೆ ಏರಿ ಕೊಂತಲವನ್ನು ಯಾನು ತಾನು ಸ್ವೀಕಾರ ಮಲ್ತೊಂಡೆ ಏರಿ ಕೊಂತಲ ಬಲ ತಿಂಚಿದ ಪಾಡಿ ಗಜ ಕಂಬಳ ಹೇರಾಯನ ಚಪ್ಪಲ ಕಟ್ಟಿನ ಒಂಜಿ ಪೊರ್ತರು ಬಲ ಕಟ್ಟುನ ಬಲಲಿ ವೈತಿನ ಕೊಡಿತು ಯಾನು ಕರದೃಷ್ಟಿ ಕಣ್ಣು ದೃಷ್ಟಿ ಉಂಡೆ ಎಣ್ಣ ಒಂಜಿ ಪೊರ್ತರು ಪ್ರತಿಬಿಂಬನು ಐಕ್ಯ ಮಲ್ತೊಂಡೆ ಇರುವಾರ ಒಂಜಿ ಪೊರ್ತು ಕೇನು ಎನ್ನ ಒಂಜಿ ಪೊರ್ತರು ಬಾಂಧವರು ಒಂಜಿ ಪೊರ್ತರು ಸೇರಿ ಚಿತ್ತಿನ ದಾಲ ಎಂಡ ಅರಿಕೆ ಹರಿ ಒಂಜಿ ಪೊರ್ತರು ಅರಿಕೆ ಮಲ್ಪರ ಉಂಡ ಹರಿಯರ ಉಂಡೆ ಆಡ ಒಂಜಿ ವಿಚಾರ ಎನ್ನ ಬೈದಿನ ಒಂಜಿ ಪೊರ್ತರು ಏನೇ ಕಟ್ಟಿ ಬೈರ ವಚನ ಕಟ್ಟೊಂದು ಲೆಪ್ಪರುಂಡ ಇಸ ಮಕ್ಕಳ ಓಲ ಒಂದು ಕೊಡ್ತಾರೆ ಒಕ್ಕನ ಒಂದು ಬೈತೊಂಡ ಈ ಮಣ್ಣು ಕಾರ್ದಿ ಉಂಡ ಎನ್ನ ಒಂಜಿ ಪೊರ್ತರು ನೀನ ಒಂಜಿ ಪೊರ್ತರು ಕುಬಲಾಯ್ತು ಏನನ್ನು ವಾ ರೀತಿ ಒಂದಾರು ವಾ ರೀತಿ ನನ್ನ ಆರಾಧನೆ ಮಲ್ದಾರು ಈ ಮಣ್ಣುಗಳ ಮಿತ್ತು ಸ್ವಾಮಿಗಳ ಎಂಕ್ಲ ಗ್ರಾಮ ದೇವರ ಹರಿಕೊಂಡು ದೇವರ ಕಂತಿರ ತೂವೊಂದು ಬರೋದಿಲ್ಲಾರು ಆ ಮಣ್ಣದ ಒಂಜಿ ಪೊರ್ತು ಆರಾಧನೆ ಒಂಜಿ ಬೇತತ್ತಿ ಈ ಮಣ್ಣದ ಚಾಕಿರ್ ಬೇತತ್ತಿ ಈ ಮಣ್ಣು ಒಂಜಿ ಪೊರ್ತು ಬತ್ತೊಂಡಾರು ಏನನ್ನು ಒಂಜಿ ಪೊರ್ತರು ನಿನ್ನ ಹಪ್ಪ ವೆದ್ದಿ ಮಾನವ ಹೆಚ್ಚಿಡ್ಡು ಒಂಜಿ ಪೊರ್ತು ಜನ ಜನನ ಮರಣ ದಾಂಚಿನ ಏನನ್ನ ಲೆಪ್ಪೇರು 10 ಜನ ಫಸ್ಟ್ ಪೂಪಾರ್ದು ಎಂಚ ಆಯೋಗ ನ್ಯಾಯಡ ಪತ್ತೆ ಪಾಡ್ನ ಒಂಜಿ ಪೊರ್ತು ಒಣ್ಣೊಡ ಕಟ್ಟಿ ನೇಮೋಡ ಹತ್ರ ಒಂಜಿ ಕಟ್ಟುನ ಹೇರ ಕಟ್ಟಿನ ಚಿತ್ರ ಬಲೋಲಿಡ ಒಯ್ ಟಂಡಲ ತತ್ತರ ಬರುವ ಒಂಜಿ ಪೊರ್ತರು ನಿಕ್ಕೊಂಜಿ ಕುದರಿದಾಲ ಬರುವ ಮತ್ತೆ ಏನ ಚಾವಡಿ ಬೇತತ್ತಿ ಬಣ್ಣಡ ಬೇತತ್ತಿ ಚಾವಡಿಗೆ ಬೇರಿಬಾರ್ದು ಈ ಬಣ್ಣಗೆ ಬಂಜಿಬಾರ್ದು ಮಲ್ಪ ಬರ್ಪಿನ ಆಡಂಬರದಲ್ಲದಿ ಮಲ್ಪ ಬರ್ಪಿನ ಭಯಭಕ್ತಿ ನಂಬಿಕೆ ಇರಬೇಕು ಕೊಡ್ತದೆ ಬೇಲೆನ ಕುರುಳು ಮಲ್ಪ ಅಪ್ಪೇ ಮಂತ್ರದ ಎಂಕ್ಲು ಜಂಜಿಡಿ ಜಾಣ ಬೆರಿಟು ಮರಣ ವಜ್ರಕಾಯ ನಾಶದಾಂತಿಮಾಯ ಈರು ಒಂಜಿ ಪೊರ್ತರು ಎಂಕ್ಲ ಆಂಕರುಡು ಬೈದಿನತ್ತು ವಾಲೆ ಬಂದು ಕೊಡ್ತೇರು ಈರ್ದು ತನ್ಪಾದಿನಿ ಇರ್ನ ಒಂಜಿ ಪೊರ್ತರು ಮಾಯಣ ಒಂಜಿ ಪೊರ್ತರು ಅರಣೆ ಇಜ್ಜಿ ಒಂಜಿ ಪೊರ್ತರು ಈರು ಮಲ್ಪಾಂಡ ಎಂಕ್ಲು ಮಿತ್ತು ಸ್ವಾಮಿಗಳ ತೀರ್ಥ ಬಣ್ಣಗಳ ಆಪೇಪಿನ ಕಾರ್ಯನು ಎಣ್ಣ ಕೈಟ್ಟು ಪುರಿ ಹಿರಿಯಕಲ್ನ ಮಣ್ಣು ಗುಣಟ್ಟು ಈರನೇ ಒಂಜಿ ಪೊರ್ತು ದಯಟ್ಟು ಮಲ್ದಿಚ್ಚಿನ ಆರಾಧನೆ ಪೊರ್ಲುತ್ತುಂಡ ಎನ್ನ ಕೈಟ್ಟು ಮಲ್ಪಾರ್ ಬಂದಿದ್ದು ನಂಬಿಕೆ ಮಾತ್ರ ಸರ ಒಗ್ಗದ್ದು ಸೇವೆಗೆ ಬೈದೆ ಆವಾವ ಒಂಜಿ ಪೊರ್ತರು ತತ್ತುಂಡಲ ಒಂಜಿ ಪೊರ್ತು ತಪ್ಪು ಬತ್ತಂದೆ ಇನ್ನೇ ಒಂಜಿ ಪೊರ್ತು ಈ ಚಾಕಿರಿ ಒಂಜಿ ಚಾಕಿರತ್ತು ನನಲ ಒಂಜಿ ಪೊರ್ತರು ಉಣ್ಣನ ಬಟ್ಟಡ ನಿಕ್ಕಲೇ ಒಂಜಿ ಪೊರ್ತಿಯಾನು ಮಲ್ಪ ಈ ಮಣ್ಣದ ಚಾಕಿರ್ನ ಲೆತ್ತುಕೊಂಡಾಡ ಬರಿಯರವಲ್ಲ ಇತ್ತ ಬೈದೇರು ಎಣ್ಣ ಒಂಜಿ ಏರ ಮಾಯ ಒವ್ವ ಮಣ್ಣು ಈ ಮಣ್ಣುಡು ಒಂಜಿ ಪೊರ್ತರು ಯಾನು ವಾಕ್ಯ ಮಲ್ದಿನ ನಿಜ ಆತನು ಎನ್ನ ಪಾತ್ರೆ ನಾಳಾಯ್ಡು ಈ ಮಣ್ಣು ಎಂಚನ ಈ ಆ ಮಾಯ ಐ ಎಂಚನ ದೇವಸ್ಥಾನ ಆಪಿನಂಡೆ ಮುಟ್ಟ ಮಲ್ಪವೆ ದಾಲ ತೊತ್ತರ ಸತ್ತರ ಬರಂದಿಲಕ್ಕೆ ಏರೆ ಮೂನ್ನೆರಡು ಹಾಕ್ಲೇನು ಒಂಜಿ ಕೊಡ್ತು ಮಣ್ಣು ಗ್ರಹಣ ಮಲ್ಪ ನಿಕ್ಕಲು ಒಂಜಿ ಕೊಡ್ತು ಆಪಿನ ಕಾರ್ಯ ಕೊರ್ಲೋಡು ದಿನವಾನಿ ಮಲ್ತೊಂದಿಲ್ಲಾರೆ ನೂಲ್ದಾತು ಸತ್ತರ ಬರಂದರೆ ಆಯನ ಸೇವೆನು ಮಣ್ಣು ಮಿತ್ತಿಗೆ ಸ್ವಾಮಿಗೆ ಭೂಮಿಗೆ ಮಣ್ಣಿಗೆ ಆಪಿಲಕ ಮಲ್ಪವೆ ಆ ಮಣ್ಣು ಇನ್ನು ತಾತ ದಿನಕ್ಕೂ ಈ ಪಟ್ಟ ತುತ್ತದು ಈ ಒಂಜಿ ಪೊರ್ತು ಎನ್ನ ವಜ್ರಾಯುಧ ಪತ್ತದು ಈ ನಾ ಜನಕ್ಕೂ ವಾಕ್ಯ ಮಲ್ಪಡ್ತಿನಾಯೆ ಅವು ಆತುಜಿ ನಿನ್ನದ ಆಪು ಆಯ್ಜಿ ಬಂದತ್ತು ದಿನ ಉಂಡಾಯ್ತು ಮಲ್ಪೆನೆ ನಾ ಏನು ಮಲ್ಪೆ ನನಗಂಡಲ ನಿನ್ನ ಒಂಜಿ ಪೊರ್ತು ಪಟ್ಟ ತುತ್ತಾವೆ ಕೈಟು ವಜ್ರಾಯುಧ ಮಟ್ಟವೆ ಧರ್ಮದ ವಾಕ್ಯನು ನಿಂದ ಮಲ್ಪಾವೆ ಇಂಚ ಹಾಂ ಹಾನತ ಯಾರು ಒಂಜಿ ಪೊರ್ತು ಹೆಚ್ಚಿನ ಮುಗ ಬಿಡ್ತೀನಿ ದೇವರು ವಿಷ್ಣುಮೂರ್ತಿ ದೇವರೇನು ತುಂಬುದಿ ಒಂದು ಅಂಚನೆ ನನ ಮಾಲಿಂಗೇಶ್ವರ ದೇವರ ಅಂಚನೆ ಜಾಗ ಸ್ಥಳ ಸಾನ್ನಿಧ್ಯ ರೂಪಣ ಸರ್ವದೇವ ದೇವರೇನು ತುಂಬತ್ತದಿ ಒಂದು ಅಂಚನೆ ನನ ಕುಲದೇವರು ದೇವರಾಜ ಬಬ್ಬು ಸ್ವಾಮಿನ ಧರ್ಮನು ತುಂಬುದಿ ಒಂದು ಪರಿವಾರ ಶಕ್ತಿಯನ್ನು ತುಂಬುದಿ ಒಂದು ಪಂಚಮುಖೇರದ ಮನ್ನಡು ನನ ಚಾವಾಡಿದಪ್ಪೆ ಮಂತ್ರ ಜಾವದೇನ ನೇಮಗು ಕಟಿ ನೇಮಗು ಪಡಿಯರಿ ಆಪನ್ ದೈವದ ಘಟರಾಜನ ಮತ್ತು ಪಾಲ್ಗೊಳ್ಳುತ್ತಾರೆ ಒಂದು ರಾಜ್ಯದ ಭರತ ರಾಜ್ಯದ ಕರ್ನಾಟಕ ರಾಜ್ಯದ ಸಂಸಾರ ಘಟನೆ ಸತ್ಯ ಬಂದಿದೆ ಎಂಬ ಬಡಿಯಾರ
ಅಪ್ಪಡು ಬಂದೇರು ಅಪ್ಪಣ್ಣಿಗೆ ಮುತ್ತುಡುವ ಅಣಿಪದಿ ಪುಲ ಮುತ್ತು ತಾನೆ ಲಕ್ಕೆ ಕಾಂತು ಬೈದೇರುವ ಐದೆ ಬಿಂದೇರು ಜಗತ್ತಿನಾರ ಬೇರೆ ಜ್ಞಾನ ಮುತ್ತುಡ ಒಳ್ಳೆ ಜ್ಞಾನ ತುಳಸಿ ಬದಬೇಕು ಗುರುವೇರು ಜ್ಞಾನ ಮುಕ್ತಿ ಗಿಡ್ಡದ ನೀರು ಬಂದೇರು ಮುತ್ತುಡ ಉತ್ತರ ಮೂಜಿ ಸುತ್ತ ಬಂದೇರು ಸೂರ್ಯನ ತೂಯರು ಸೂರ್ಯ ಜಪಾನೆ ಕುಂದೇರು ಅವಡಿ ಬಲ್ವಾರ ಗುರುವೇರು ಜ್ಞಾನ ಅಟ್ಟೋಗು ಮುಟ್ಟಾಲಿ ಚಿನ್ನದಾರ ಅದಿದ್ದೇರು ಜಿಲ್ಲಾ ತಾರೆ ಮುತ್ತೇರು ಜ್ಞಾನ ಯಾರು ತೆಪ್ಪು ಬೇಲಾರು ಕಣ್ಣಿ ವೈದ್ಯರು ಕಾಕು ಬೈದೇದ್ರವ ಕನ್ನಡ ಪದ ಪತ್ಯರು ಸುತ್ತೋಲಾಡಿದ ಬಗ್ಗೆ ಗಿರಿಯಪ್ಪ ಅದತ್ತೇರು ಅದೇ ಮುಟ್ಟೊಂದು ಸಗಣ ತಿಂದೊಂದು ಗುರುವೇರು ಜ್ಞಾನ ಪುಣ್ಯಾದಾದ ಇಲ್ಲಾಗುವೆ ಪುಣ್ಯಾದಾದ ಇಲ್ಲಾಗುತ್ತಾನ ಪರಮುದರ
ಭೂಮಿ ತಾಯಿನಾದಾರನು ಬತ್ತೊಂದು ರಾಮುಡು ಗ್ರಾಮದೇವರು ವಿಷ್ಣುಮೂರ್ತಿ ದೇವರಂಜನೇನ ನಾಮಲಿಂಗೇಶ್ವರ ದೇವರನ ಜಿತ್ತನನ್ನು ಮಲ್ತೊಂದು ಅನಾ ಜಾಗ ಜಾಗ ಸ್ಥಳ ಸ್ಥಳ ಸಾನ್ನಿಧ್ಯಡುಪ್ಪನ ಸರ್ವದೇವ ದೇವರನು ತುಂಬತ್ತದಿ ಒಂದು ಕಟಿಲ್ಡು ದುರ್ಗಾ ಪರಮೇಶ್ವರಿ ಬಪ್ಪನಾಟು ದುರ್ಗೆಯನ್ನು ತುಂಬದಿ ಒಂದು ಹೊಲಲಿಡಪ್ಪ ರಾಜರಾಜೇಶ್ವರನ ಜಿತ್ತನನ್ನು ಮಲ್ತೊಂದು ಬಡಕ್ಕಾಯಿ ಬಾರ್ಪೂರ ಗಡಿ ತೆನಕಾಯಿ ನೀಲೇಶ್ವರ ಗಡಿ ಮಾರಣಗಟ್ಟಡಪ್ಪ ಮಹಾದೇವಿನ ಜಿತ್ತನೆ ಅನ್ನು ಮಲ್ತೊಂದು ಇಂಚನೇನ ಸರ್ವದೇವ ದೇವರನ್ನು ತುಂಬತ್ತದಿ ಒಂದಾಂಡ ತರೆಯದೆ ಅಂಚಿತ್ತಿನ ದೇವರಾದ ಬಾಪು ಸ್ವಾಮಿನ ಧರ್ಮನು ತುಂಬದಿ ಒಂದು ಅಂಚನೇನ ಪರಿವಾರ ಶಕ್ತಿಯನ್ನು ತುಂಬದಿ ಒಂದು ಅನಾಂಚನೆ ಸೀಮೆ ನಾಡದ ಅಧಿಕಾರದ ಶಕ್ತಿ ಅಪ್ಪ ಚಾಮುಂಡೇಶ್ವರಿ ಕುಲಿಗ ರಾವಣ ಕಲ ಧರ್ಮನು ತುಂಬದಿ ಒಂದು ನಿತಾತ ದಿನ ಮಾನೋಡಪ್ಪ ಮಂತ್ರ ದೇವತೆಗಳ ತರದಗ್ಗಾದ ಬೆರಿ ಬಗ್ಗಾದ ಪ್ರಾರ್ಥನೆ ಅನಾ ಕೇರಳ ರಾಜ್ಯ ಗುಂಟಾಲ ಜಂತ್ರಿ ಗುಂಟಾಲ ಮಂತ್ರಿ ಇರುವೇರು ಬಿಲ್ವ ಮಂತ್ರವಾದಿ ನಗಲೆಗ ಒಲಿ ನಂಚಿತ್ತಿನ ಸತ್ಯ ಅಪಗಾನಕ ಪಾರ್ವತಿ ಸ್ವರೂಪಿಣಿ ಬಂಡಲ ತಪ್ಪ ಒಂದಪ್ಪೆ ಒಂಬ ಜನ ನವನಾಥ ಸನ್ಯಾಸಿಲು ಜಪಗರಿಪು ನಂಚಿತ್ತಿನ ಪೊರ್ತು ಅಕಲ ಜಪಕ್ಕೂ ಒಲಿ ಅಂದಿನ ಶಕ್ತಿ ಇರುವೇರು ಮಂತ್ರವಾದಿನ ಕಲಾ ಜಪಕ್ಕೂ ಒಲಿ ನಂಚಿತ್ತಿನ ಮಾಮಲ್ಲ ಸತ್ಯದ ದೇವತೆ ಅಪಗಾನ ಗಾನನ ಇರನಾಂಡ ಜಪಟ್ಟು ಲೆಪ್ಪು ನಂಚಿತ್ತಿನ ಸಂದರ್ಭ ಇರಾಂಡ ಒಲಿ ನಂಚಿತ್ತಿನ ಗಳಿಗೆ ಅಪಗಾನಗ ಒಲಿ ನಂಚಿತ್ತಿನ ಪೊರ್ತುಡು ಅಕಲ ಗುಬ್ಬಿ ದೇವರೇ ಎಡತ್ತ ಬಾಗೊಡು ಏಕಾಂಡ ನನಗಿಂಡದ ನೀರು ಪುಷ್ಪನು ದೀವಂಡ್ಯರು ಪೂಜೆ ಕರ್ತೊಂದು ಬತ್ತೇರು ಅಪಗಾನಗ ತುಳುವ ನಾಡುಡು ಕಲ್ವೇರನ ಅಟ್ಟಾಸನ ಜಿಂಜು ನಂಚಿತ್ತಿನ ಸಂದರ್ಭ ಸುಂತಲಾಡಿ ವರ್ಕೆ ಅಪಗಾನಗ ಸುಂತಲಾಡಿ ವರ್ಕೆಡ್ ಕರಿಯಕಾಂತು ಬೈದೆ ಪತುಂಜ ಬೈದೆ ಅಕುಲಾಂಡ ನನ ಕೇರಳ ರಾಜ್ಯಕ್ಕೂ ಬರ್ಪಿನ ಸಂದರ್ಭ ಗುಂಟಾಲ ಜಂತ್ರಿ ಗುಂಟಾಲ ಮಂತ್ರಿ ನಡೆಪೋಪಿ ನಂಚಿತ್ತಿನ ಸಂದರ್ಭ ಆರಾಂಡ ಕೇನುಂಡೆರು ದಾಯಗಾಂಡ ಕಾಂತೋ ಬತ್ತೊಂಡೊಂದು ಕೇನುಂಡೆರು
ಯಾನಂದ ಬೈದಿನ ಗೊತ್ತುಂಡು ದಾಯಕ ಬೈದನ ಗೊತ್ತು ಜಾಂದಿಕೆಂದೆ ಆತಾನ ಪೊರ್ತುಕು ನಿಕ್ಕಾಂಡ ಅವ್ವ ದೈವ ಬೋಡುಂದಕ್ಕೆಂದೇರು ಅನಾ ಮೂಜಿ ಮುಗತಾಯಿ ನಾಲ್ಕೈತಾಯಿ ಮಲೆಭೂತ ಮೈ ಸಂದಾಯಿ ಕಪಟಕು ಕಲ್ಲುಟ್ಟಿ ಮಾಯಗು ಮಾಯೊಂತಿ ತೂಕು ತೂಕೊರತಿ ಜಾಲಗೆ ಜಾಲ ಕೊರತಿ ಅನ್ಯರ್ಲಿ ವಾ ಶಕ್ತಿ ಬೋಡುಂದಕ್ಕೆಂದೇರು ಎಂಕಾಂಡ ಅಂಚಿತ್ತಿನ ಕಲ ತುಳುವ ನಾಡಿದ ಸಾವಿರ ಭೂತಲ್ಲ ಇರು ಕೊರ್ಪರನ್ನಾಂಡಲ ಯಾನು ಕೊನಪೆನ್ನಾಂಡಲ ಗುಬ್ಬಿ ದೇವರೇ ಎಡತ್ತ ಬಾಗೊಡಪ್ಪುನ ಅಪ್ಪೆ ಮಂತ್ರ ಜಾವದೆನೆ ಕೈವಚಿದು ಕೊರ್ಲೆಂದು ಬಂದೆ ಆತಾನ ಪೊರ್ತುಗಾರಾಂಡ ಪಂಡೇರು ವಾ ದೈವನಾಂಡ ಕೆಲ್ಲ ಕಾಂತು ಅವೊಂಜಿ ದೈವನು ಕೇನಡ ಅಲಾಂಡ ಚಾವಾಡಿ ಪೊಗ್ಗೆಲನ್ನಾಂಡ ಕೈತು ಪೈ ನಡೆ ಜೂವನಿಗೆ ಪುನಾಲಾಲು ನನ ಇಲ್ಲಾಡು ನನ್ನ ತರ ಮಂಡ್ಯ ಬತ್ತಾವಲು ಅವೆನಾಂಡ ಕೇನಡ ಬಂಡೇರು ಈರಾಂಡ ಕೊರ್ಪರನ್ನಾಂಡ ಯಾನು ಕೊರಪೆನ್ನಾಂಡ ಅವೇ ದೇವಿ ಬೋಡು ಬಂಡೇರು ಆತಾನ ಪೊರ್ತುಗ ದೇಶ ತಿರ್ಕಲ ಭಾಷ ಕಲ್ಪುಲ ಮಲಯಾಳಿ ಮಂತ್ರುಡಾಲೇನು ವಶ ಮಲ್ಪುಲ ಅಂದು ಬಂಡೇರು ಆಪಗಾನಗ ಕಾಂತು ಬೈದಾಂಡ ಈರನ ವರ ಬಲೊಟ್ಟು ದೇಶ ತಿರುಗಿ ಭಾಷೆ ಕಲ್ತಾಯಿ ಮಲಯಾಳಿ ಮಂತ್ರೋಡು ವಶ ಮಲ್ತೊಂಡೆ ಅಂಗಾರ ಕರೆದು ಬರ್ಪಿನ ಬುಧವಾರ ದಿನ ತಾನಿ ಬಚ್ಚೀರ ಬಜ್ಜೆ ಈ ಮುಗುಡೆಲ್ಲ ತಾರಾಯಿ ಸಿಂಗಾರ ಪಾಲದೊಟಗು ವಚಿದು ಗೊರ್ಪೇರು ಪಗಾನಗ ಸುಂತಲಾಡಿ ಬರ್ಕೆಗೆ ಕಂತೊಂಡೆ ಸುಂತಲಾಡಿ ಬರ್ಕೆಡು ಬೆಳತ ಮಂಚ ಅವನ ದೀವು ಒಂದು ಪೂಜೆನ ಕರ್ತೊಂದು ಬರ್ತೆ ಅಪಗಾನಗ ನನ್ನ ಆಜಿ ಮೂಜಿ ದಿನ ಪೋಡುನ್ನಾಡ ಕಲ್ವೇರನ ಅಟ್ಟಾಸ ಉಂತುದು ಬೋಪುನು ಅಜಿಪುಕಾಯಿ ಜಿನ್ನೊಂದು ಬರ್ಪುನು ಅಪಗಾನಗ ಅರಸೆರಗ ದೂರು ಬೋಪಿನ ಸಂದರ್ಭ ಅರಸರಾಂಡ ಕಾಂತು ಬೈದಾನ ಅರಮನೆಗೆ ಲೆಪ್ಪೇರು ಅರಸರನ ಅಪ್ಪನಿಗೆ ನನ್ನ ಅಪ್ಪನಿಗೆ ಮೀರಂದೆ ಪೋಪಿನಂಚಿತ್ತಿನ ಸಂದರ್ಭ ಮನೆ ಮಂಚಾವತಿ ಎದುರು ದುಃಖ ಬುಲ್ತೊಂಡೆ ಕನ ನೀರನ್ನು ಪಾಡೊಂದು ಪೋಪಿನಂಚಿತ್ತಿನ ಪೊರ್ತು ಅಪಗಾನಗ ಕಟ್ಟೆ ಮಾರ ಅರಮನೆಗೆ ಪೋಪಿನ ಸಂದರ್ಭ ಅಪಗಾನಗ ಅರಸರಾಂಡಕ್ಕೆ ನಂಡೇರು ಇವ ಒಂಜಿ ಕಾಟು ಭೂತನು ನಮ್ಮದಗೆ ಒಂಜ ಭೂತನು ಬುಡ್ಲ ಈ ಚಿನ್ನಾಂಡ ಊರು ಬುಡ್ಲ ಬಂಡೇರು ಊರು ನಾಂಡ ಬುಡುವೆ ದೇಶಾಂತರ ಪೋವೆ ದೈವನಾಂಡ ಬುಡೆ ಎಂದು ಬಂಡೆ ದೇವಿನಾಂಡ ಬುಡೆ ಬಂಡದ ನನ್ನ ಚಾವಾಡಿ ಬರ್ಪಿನ ಪೊರ್ತು ನನ್ನ ಸೂರ್ಯ ಕಂತಡು ನಾಂಡ ಚಾವಾಡಿ ಬುಡ್ದು ಪೋಲ ಪಂಪಿನಂಚಿತ್ತಿನ ಸಂದರ್ಭ ಚಾವಾಡಿಗೆ ಬತ್ತೊಂಡೆ ಮನೆ ಮಂಚವನು ತರಡು ತುಂಬೊಂಡೆ ನಾ ಎಲ್ ಕಡಲ ಆಪೆಗೆ ಬೋದು ಕುಲ್ದು ತೀರ್ದು ದುನ್ನ ಪುಲಿಪುನಂಚಿತ್ತಿನ ಸಂದರ್ಭ ಎಲ್ಲರ ಪ್ರಾದ ಬಾಲದ ರೂಪಡು ಪೊನ್ನ ರೂಪಡು ಬತ್ತುಂತದು ರೂಪನು ತೂಪ ಒಂದಪ್ಪೆ ಅಪಗಾನದ ಬಲು ಭಾಷೆನು ಕೊರಂಡ ಹಿರಾಯಿ ಚಾವಾಡಿ ಪೋಲ ಯಾನು ನನ್ನ ದೃಷ್ಟಿ ಪಾಡು ಎಂದು ಬನ್ನೊಂಡ ಅಪಗಾನಗ ಕಟ್ಟೆ ಮಾರು ಅರಮನೆಗೆ ದೃಷ್ಟಿ ಪಾಡೊಂದು ಪಟ್ಟದಾನೆಗ ಮರಲ ಬತ್ತಾ ಉಂಡಾರು ನಾಗಿದ ಎಡೆತ್ತಿನ ಪೆತ್ತಲೆನ್ನು ನಾಳೆ ಪಿದೈ ಪಾರ್ದಾರೆ ದರೆತಿದ್ದು ಕೆರ್ಪ ಒಂದು ನಾ ಇಡೀ ಅರಮನೆಯ ಕತ್ತಲ ಕವಿನ ಸಂದರ್ಭ ಉನ್ವಾಂಡದಾದಪ್ಪ ಸೋಜಿಗ ಬಂದರ ಸೇರ್ತು ಒಂದೇರು ಅಪಗಾನಗ ಪಲ್ಯಾಯಿ ಮಂತ್ರದಲ್ಲಿ ಎತ್ತೇರು ಪಲ್ಯಾಯಿ ಮಂತ್ರ ಸೋಜಿನ ಅಪ್ಪೆ ಮಂತ್ರ ದೇವತನ ತೊಂದರೆಂದು ಅಪಗಾನಗುಂದೆ ಕಾಂಡದಾದ ಕೊರಡೊಂದಕ್ಕೇನು ಕಲೆಗಾಂಡದಾದ ಕೊರಡೊಂದಕ್ಕೇನಾಗ ಕಾಂತು ಬೈದನ ಲೆಪ್ಪುಲೆ ಪದ್ರಾಡು ಮುಡಿ ಗಂಡ ಕೊರೆ ಅರಾಂಡ ಈರ್ನಂಚನೆ ನನ್ನ ಅಬುಲತಿಲ ನೇರ್ಕೊಂಡು ಬರೋಡು ಈರೆಂಚ ಬೈದರ ಅಂಚಿನ ಎಲ್ಲ ಬಿಣ್ಣಿ ಬಿನ್ನೋಡು ಬನ್ನಿ ಆತಾನ ಪೊರ್ತುಗಾಂಡ ಕಾಂತು ಬೈದನ ಅರಮನೆಗೆ ಎತ್ತರು ನನ್ನ ಪದ್ರಾಡು ಮುಡಿ ಕಂಡನು ಕೊರಿ ಅರಸೆರಣ ನನ್ನ ಪಟ್ಟದಲ್ಲ ಕಾನೆ ಬೆನ್ನಿ ಬೆನ್ಪಿನ ಸಂದರ್ಭ ಅರೆಗಲ ಅಹಂಕಾರ ಹೆಚ್ಚಿನ ಪೊರ್ತಾಯನ ಅಹಂಕಾರಲ್ಲ ಪೊಲ್ತುಕೊಲ್ಲ ಉಂಟ ನನಾಯಾಂಡ ಮದು ಮಾಂಸದಿಂದ ಪೂಜೆ ಕರ್ತಿನಿ ಕಾಯಲ್ಲ ನನ್ನ ಪೊಲ್ತದು ನೀವು ನನ ಇಂಕಾಂಡ ಪಂಚಮಣಿ ಅವರ ಸೇವೆ ಎಂದಾಂಡ ನನ ನಿಕ್ಕಾಂಡ ನನ್ನ ಗೆಲದ ತಮ್ಮ ಅಂದು ಬನ್ನೊಂಡ ನನ ಅಲ್ಪಾರ್ದು ನನ್ನ ತುಳುವ ನಾಡಿಗೆ ಸೃಷ್ಟಿಗೆ ನನ್ನ ಕಾರ್ತಿ ನಂಚಿತ್ತಿನ ಸಂದರ್ಭ ಹಲವಾರು ಕಡೆಗೆ ಕೆಲವಾರು ಮುಂಚನು ನಿರ್ಮಿತ ಮಲ್ಪ ಒಂದು ಚಾವಾಡಿನ ನಿರ್ಮಾಣ ಮಲ್ಪ ಒಂದು ಕತ್ತೇರಿ ಮಂಚಾವು ತುಂಗಂದ ಉಜ್ಜಾಲು ಮದನಕಾಯಿ ಮಂಚಾವನು ದೀಪ ಒಂದು ಪೂಜೆ ಕರ್ತೊಂದು ಬತ್ತಿನ ಸಂದರ್ಭ ಆಕಾಶಡು ಬೋಪಿನ ಮಾಯ ಅಂತ್ಯಕಾಲದ ಶಕ್ತಿ ಮಂಡಲ ತಪ್ಪ ಒಂದಪ್ಪೆ ಆಕಾಶಡು ಬೋಪಿನ ಮಾಯಗಾನಗ ತೋಜಿನ ಒಂದೊಂಜಿ ಮಣ್ಣ ಪಂಜಿ ಮುಗೇರದ ಮಾಯ
அப்போ பொருளுத சேவக்க பொறுத்துடு கரிப்பவங்க பைக்கிನ ಮಾಯಾ ಇನಿತಾತ ಪೊರ್ತುಗು ಊರು ಸೇರ್ತಂಡು ಪತ್ತೇರು ಸೇರ್ದ ರಂಚನೆ ಸಂಸಾರದಕ್ಕೂ ಸೇರ್ದು ಕೊರ್ನಂಚಿತ್ತಿನ ಪೊರ್ಲುದ ಸೇವೆ
ದೇವತೆ ಏತ್ ಪುರ್ಲಾಂಡ್ ಅಪ್ಪೆ ಮಂತ್ರ ದೇವತೆನ ಗಗ್ಗರ ಸೇವೆ ಪಂದ್ ಇಂಚನೆ ಒಂಜಾತ್ ಭಕ್ತಿಗೆ ಸಂಬಂಧಪಟ್ಟಿನಂಚಿನ ವೀಡಿಯೋನ ತೋಪಾರೋಸ್ಕರ ಭಕ್ತಿ ಸಂಜೀವಿನಿ ವಾಹಿನಿ ಉಂಡು. ಈ ಭಕ್ತಿ ಸಂಜೀವಿನಿ ವಾಹಿನಿಗೆ ಬೋಡಾಯನೆ ಒಂಜೇ ಒಂಜಿ ನಿಕುಲ್ನ ಸಬ್ಸ್ಕ್ರಿಪ್ಷನ್ ಲೈಕ್ ಶೇರ್ ಪನ್ಪಿನಂಚಿನ ಒಂಜಿ ಸಪೋರ್ಟ್ ಏಪಲ ಸಪೋರ್ಟ್ ಮಲ್ತೊಂದಿಪ್ಪಲೆ ಒಂಜಾತ್ ವೀಡಿಯೋ ದೊಟ್ಟು ಎಂಕ್ ನಿಕ್ಲ ದುಂಬು ಬರ್ಪ. ನಮಸ್ಕಾರ.